Happy birthday to you. Last time ಲಚ್ಚಿರಿ. ಇಲ್ಲ ಗಿಫ್ಟ್ ಕೊಡ್ತಾರೆ. ರಕ್ತದಲ್ಲಿ ಪತ್ರ ಬರೆದಿರುವೆ ಬಣ್ಣ ಎಣ್ಣ ಬೇಡ. ನಾನು Hi guys, welcome back to another vlog. ಮುಲ್ಲೆ ರಾಜೇಶ್ sir. Hi hi. ಏನು ಸ್ಪೆಷಲ್ ಇನಿ? ಸನಾತನ ಬರ್ಡೇ ಫುಲ್ ಜಾಲಿ. ಸನಾತನ ಬರ್ತ್ಡೇಗೆ ಇನಿ ಮದ್ವೆ ಫಿಕ್ಸ್ ಬರ್ಪಿ ವರ್ಷ ಒಂದು ಸೆಪ್ಟೆಂಬರ್ ಜನವರಿ ಮದ್ವೆ. ಏನೋ ಅನ್ಪಾರ್ ಹಿರಿಯರು. ಮುಪ್ಪು ವರ್ಷ ಆತು ಜಾಡ. ಮೇರೆ ಮಲ ಮಲ್ಲ ಪಾತೇರ್ನ ಮಾತ್ರ ಇಂಕಲ್ಲ ಊರುಡು ಮೇರೆ ದಾಲ ಪೂಜೆ ಬೊಕ್ಕ ಎಂತ ಇಲ್ಲಿಯಾ ನಾನು ಹೆಸರು ಕರೆಕ್ಟ್ ಹಾಕಿ ಹೇಳಿದೆ ಮಾರೆ. ಸಾಗರ್ ರಾಜು ಇಲ್ಲಿ ನಮ್ಮ ರಾಜು ರಾಜನ ಕೈ ಬಿಟ್ಟು ಖುಷಿ ಆತನೆ ಚೂರು ರಾಜು ಬಿಡೋದಿಲ್ಲ ಬೋದು ಹೊತ್ತಿನಿಗೆ ಅದ ರಾಜನ ಕಣ್ಣು ಸುರುಕಿ ಕೆಂಪುಂಡು ಒಂಜಿ ಬಡಜ ಪಾಡ್ದು ಹೊತ್ತಿನ ಬಡಜ ಪಾಡ್ದು ಬತ್ತಿಲ್ಲ ಹಾಕೊಂಡು ಏನೋ ಪಸರ ಒಂಜರೆ ಕೈದ ಕೇಕ್ ಪಸರ ರೂಪಾಯಿ ಅಂದು ಬೋಳಿ ಮಗಿ ಒಂಜಿ ಗಿಂಜ ಪ್ರೇತ ಒಂಜಿ 10 ರೂಪಾಯಿದ ಸ್ಪಾರ್ಕಲ್ ಬಸೋದೆ ಅಡ್ಡು ಹೊಟ್ಟೆ ಆತ 100 ರೂಪಾಯಿ ನೂರು ಸೈಪನೆ. ಹಾ ಬಟ್ಟೆಗಲ್ ಪಸ್ಸಾರ ರೂಪಾಯಿ ಅಂತರಿಗೆ ಪಸ್ಸಾರ ನಾಯಕ ಒಂದು 100 ರೂಪಾಯಿ ಮಲ್ಲ. ಹಾಯ್ ಬನ್ ಹಾಯ್ ಬನ್ ಅಮ್ಮೆಂಜಿ ಬಾಲದ ಅಮ್ಮೆಲ ಕುಲ್ಲೇನ ಜೋಕ್ಲೆಟ್ಗೆ ಅಲ್ಪೆ ಸೋಣಾಡ್ತಿದಾರ. Happy birthday to happy birthday to you happy birthday. ಏರಿ ತಿನ್ಲಿ ಗೈಸ್ ಕೇಕ್ ಕಟಿಂಗ್ ಪುರಾಣ ಸನತ್ ಕಾಸ್ಟ್ ಮಲ್ಲ ಪಾಸಣ್ಣ. ಹಾ ಏನಂದೆ ಏನಾ ಹಾ 180 ರೂಪಾಯಿ ಮಾಡಿ. ಇಲ್ಲ ಗಿಫ್ಟ್ ಕೊಡ್ತಾರೆ ನನ್ನ ಮುಪ್ಪಣ್ಣ ನನ್ನ ಏನ ಬರ್ತ್ಡೇದ ಬಗ್ಗೆ ಒಂಜಿ ರಡ್ಡು ಪಾತೇರ. ಬರ್ತಡೇ ಬಗ್ಗೆ ದಾಲ ಪಾತೇರ ಈ ಸಲ ದಾನಿ ಡಲ್ ಬರ್ತಡೇ ಈ ಸಲ ಬೈ ಇಂಚನೆ ಬರ್ಸಾತ ವರ್ಷ ನನ್ನ ನೆಕ್ಸ್ಟ್ ದಾಲ ನೆಕ್ಸ್ಟ್ ಮದ್ವೆ 2 ವರ್ಷ ಬಿಡ್ತು. ಫಾರಿನ್ ಪೋಂದಿಲ್ಲ ಫಾರಿನ್ ಪೋಪಿನ ಆಗೈತಿ. ಫಾರಿನ್ ಪೋಂದಿಲ್ಲ ಫಾರಿನ್ ಪೋದ್ ಬರ್ತದ ಮದ್ವೆ ದೂರ ಟೂರ್ ಒಂಚೂರು ಪೊಡಿ ಸೌದಿಗ ಸೌದಿಗೆ ಬೋಡಂದಿಲ್ಲ ಕನಕ ಫುಲ್ ಟೆನ್ಷನ್ ಉಂಟು ಡಿಪ್ರೆಷನ್ ಉಲ್ಲೆ ಗಡ್ಡ ಮಂಡೆ ತರೆ ಕುಜಲ್ ಬರುತ್ತುಲ್ಲೆ ಪೋಪಿನ ಸೀದಾ ಒಂತ ಸಮಯ ಉಂಟು 2 ವರ್ಷ ಬಿಟ್ಟು ಬೇಜಾರ್ ಪುರ ಒಂತ ಮಲ್ತೋಡಿ ತೀರಲ್ಲ ತೂಪಿನಾಗಲ್ಲ. ಒಮ್ಮೆ ಯೂಟ್ಯೂಬ್ ಆತೆ ಜನ ಇಪ್ಪೇರು ಮಿಸ್ ಮಲ್ತಮ್ಮ ಅಂಕಲ್ ಪೋಯಡ ಯೂಟ್ಯೂಬ್ ಆತೆ ಜನ ಇಪ್ಪೇರು ಟೆನ್ಷನ್ ಕ್ಲಿಯರ್ ಇಪ್ಪುಜಾರು ಯಾರು ಪೋದ ಅಲ್ಲಿ ಚಾನಲ್ ಓಪನ್. ಗಾಯ್ಸ್ ಸನತೆರೆ ಅಂಕಲ್ ಒಂಜಿ ಒನ್ ಆಫ್ the party ಕೊರ್ಪೆ ಅಂತಾರೆ ಅಂಚಾದ ಪಿದಾರ್ದ ನಮ್ಮ ಐಸೆ ಪೂರ ಬಾಯ್ಸ್ ಮುಲ್ಲೇರ್ ಹೋಟೆಲ್ ಪೋಯ್ ಅಲ್ಲಿ ಗೋರಿ ಖಾಲಿ ಆಯ್ತನಿಗೆ ಏನು ಮಲ್ಪಣ ಪಿರ ಗೋರಿ ಅವರ ಹತ್ರ ವೆಜ್ ಹೋಟೆಲ್ ಗೋಬಿ ಮಂಚೂರಿ. ಗೋಬಿ ಅಂಚನೆ ಮಂತಿನ ಸಮಾಜ ಗೋಬಿ ಜಾಸ್ತಿ ಆಯ್ತು ಮಾರ್ರೆ, ಖಾರ ಖಾರ ಜಾಸ್ತಿ ಅಂಚದ ಅಲ್ಲಿ ಬುರ್ದು ಬರ್ತದೆ ತಿನ್ನಂದೆ ದುಡ್ಡು ಕೊಡ್ದು ಬತ್ತ ಖಾಲಿ ಬುಡ್ದು ಬತ್ತ ಹೆಂಗ್ ಲಂಚ ಬರೋ ಒಟ್ರಶಿ ತಿನ್ಪುಜ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಮಾಡ್ತದೆ ಪೂರ. ಇಸೆ ನಮ್ಮ ಕುಡಂಜಿ ರೆಸ್ಟೋರೆಂಟ್ ಪೋಂದುಲ್ಲ ಆಯ್ತಾ ಪುದಾರ್ ಸವಿನಯ ಸವಿನಯ ಫ್ರೆಂಡ್ಸ್. ಮತ್ತೆ ಸಾಗರ್ ಮೊಬೈಲ್ ಮೊಬೈಲ್ ಸಾಗರ್ ಬಸ್ ಮೊಬೈಲ್ ಗೆ ತಂದಿರ ಐಫೋನ್ 17. ಆಯ್ತಾ ಬ್ಯಾಕ್ ಸ್ಟೋರಿ ಏನ್ರ ಬ್ಯಾಕ್ ಸ್ಟೋರಿ ಪ್ಲೀಸ್. ಆ ಮೊಬೈಲ್ ಏನಾಗಿತ್ತು why you ಏನ ಒಂದಿನ ರಾತ್ರಿ ಆಯನ ಲವರ್ ವೀಡಿಯೋ ಕಾಲ್ ಅಂತ ಇತ್ತೆಗೆ ಪತ್ತಲೆಟ್ ಉಂಟು ಲೋ ಲೈಟ್ ಆಯನ ವೀಡಿಯೋ ಬರತ್ತಿದ್ಗೆ ಫ್ರಂಟ್ ಕ್ಯಾಮರಾ ಅಲ್ಲಿ ಬೆಚ್ಚಡ್ ಬಂಡಿಗೆ ಇನ್ನು ನಾನು ನಿಂಗೆ ಕಾಲ್ ಮಾಡುದಿಲ್ಲ ರಾತ್ರಿಗೆ ವಸ್ತು ಮೊಬೈಲ್ ಬೆಳಿಗ್ಗೆ ಮಾತ್ರ ಮಾಡೋದು ಅಂತ ಹೇಳಿದ್ಲು. ಬೆಳಿಗ್ಗೆ ಮಾತ್ರ ಮಾಡೋದು ವಸ್ತು ಮೊಬೈಲ್ ತಗೊಳ್ಬೇಕಂತ ಮುಂಬೆ ಸೀದಾ ನೆಕ್ಸ್ಟ್ ದಿನ ಕಾಂಡೇನೆ ಮೇರಾ ಔಕತ್ ದಿಕ್ಕಾತ ಕಾಂಡೇನೆ ಚಡ್ಡಿ ಬಾಡೊಂದು ಸೀದಾ ಹೋಗ್ತೀನಿ ಮೊಬೈಲ್ ತೊಂದೆ ಬರ್ತೀನಿ ಪಿರ. ಅಡೆಗೆ ಮೊಬೈಲ್ ಗೆ ತಂದು ಸೀದಾ ಐಸಿಐಸಿ ಬ್ಯಾಂಕ್ ದಕ್ಕೆ 6,000 ಆಫರ್ ಉಂಟು. ಆಯ್ ಬೊರ್ಚಿ ಬಂದು 83,000 ಕ್ಯಾಶ್ ಕೊರ್ನೆದ full. Hi guys, welcome back to another vlog. ಇನಿ VMF ಬೈದ ಎನೆಕ್ ಪಂಡ ಮೊನ್ನೆ ರೀಲ್ಸ್ ಕಾಂಪಿಟೇಷನ್ ಇತ್ತನೈತ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಉಂಡಿಗೆ ಇನಿ ಅಂಚಾದ ಲೇಟ್ ಆಂಡಲ ಬೈದ ಇಲ್ಲಡ್ ಕೊರಲ್ ಕಟ್ಟನ್ ಆ ಇಲ್ಲಡ್ ಕೊರಲ್ ಕಟ್ಟನ್ ಒಂಜಿ ಲೇಜ್ ಎಂಕಲೇನ್ ಪೂರ ಪಾತೆ ಪಾತೆ ಏರ್ ದೊಡ್ಡ ಮಲ್ಪೆ ಸ್ಟೇಟ್ಮೆಂಟ್ ಬೈದಿನಿ ಗೌರವ್ 21,000 ಆದ್ರೆ ಇರಿ ಅದೇ ಅದೇ ನಿಗಲ್ ಬರುವ ಅಲ್ದಿ ಕೊರಲ್ ಕಟ್ಟನ್ ಬಂದಲ್ಲ ದಾಲಜ್ಜಿ ಆಯ್ ಕೊರಲ್ ಬಸ್ಸಲ್ಲಿ ಹೋಗ್ತೇವೆ ಎಲ್ಲ ಕಾಲಿಗೆ ಸೆಕೆಂಡ್ ಟ್ರಿಪ್ ಅವಲ್ಲ ಮೇರ್ತಲೆ ಏತೊಂಜಿ ಶ್ರಮಜೀವಿ ಬಂಡ ಚಡ್ಡಿಡೆ ವೈದ್ಯರು ಅದೇ ಬಂದು ಕಡ್ಲೆ ನೆನೆತಾರೆ ದೀತೆಗೆ ಲಾಸ್ಟ್ ಟೈಮ್ ಲಚ್ಚಿರಿ ಕುಮಾರ್ ಕುಮಾರ್ ಹತ್ತು ಗೌರವ್ ದೀತಿ ಮರ್ಚಿದ್ದು ಉಲೈದಿತ್ತಿ ಎನ್ನಾಯಗೆ ತೊಂಡಿ ಅಮ್ಮ ಇಲ್ಲ ಬರ್ನ ಸಂತೆಡಿನ ಪಸರ ಅಂತೆರಿಗೆ ಇಲ್ಲ ಅಣತ ದೊಂಕುದೋಡಿ ಈ ಮಗ್ಗ ಐಸೆ ಅಂಬಿ. ರಕ್ತದಲ್ಲಿ ಪತ್ರ ಬರೆದಿರುವೆ ಬಣ್ಣ ಎನ್ನಬೇಡ, ನಾನು ನಿನ್ನ ಪ್ರೀತಿಸಿರುವೆ ಅಣ್ಣ ಅನ್ನಬೇಡ. ಅರ್ಥ ಆಯ್ತಾ? ಅರ್ಥ ಆಯ್ತಣ್ಣ? ಶರಣ್ರಿ ಶರಣ್ರಿ ಅಪ್ಪ. ಸ್ವಾಗ್ ಚಾಯ್ಸ್ ಮೊಯ್ಲಿನ ಬಾರಿ ಮಲ್ಲ ಶಾಪಿಂಗ್ ಆವೊಂದುಂಡು ಬೈತಲೆಕ್ಕ ಅಣ್ಣೆ ಮೆಗ್ಗೆ ಇಡೀ ಅಂಗಡಿಗೆ ಮೆರದಾನೆ ಸೆ ಅಂಚಿನ ಶಾಪಿಂಗ್. ರೀಲ್ ಸ್ಟಾರ್ ಮುಲ್ಲೇರ್ ಪಿರವಡೆಂಕನ್ನ ಅದೇ ಗಾಯ್ಸ್ ಇನಿ ಬೆಂತಿನ ಇನಿ ಪಡಿ ಮಲ್ತೊಂದುಲ್ಲೆರ್ ಅಡೆಗೆ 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 ಕೆರೆ ನೀರನ್ನು ಕೆರೆಗೆ ಚೆಲ್ಲಿಗೆ ಅಡೆ ಚೆಲ್ಲುವೆ ಗೊತ್ತುಜಿ. ಸ್ವಾಗ್ ಚಾಯ್ಸ್ ಬಲೆ ನಿಗಲು ಎಡ್ಡೆ ಕಲೆಕ್ಷನ್ ತುಲೆ ಮೇರೆ ಬಾರಿ ಮಲ್ಲ ಡಿಸ್ಕೌಂಟ್ ಮಲ್ಪೆ ಬಂತೆ ಡಿಸ್ಕೌಂಟ್ ಇದ್ದಿ ಫಿಕ್ಸ್ ರೇಟ್ ಎಂಕಡ ಬತ್ತಡ ಯಾರೇನು ರೀಲ್ಸ್ ಇರ್ಬರ ತೂದೆಪ್ಪರು. ಹಲೋ ಗಾಯ್ಸ್, ಮೆಂಚ್ ಸಂತ ಕಟ್ಟಾಡ್ದು ಎಷ್ಟು ಬಲೆ ನಿಗಲ್ಲ. ದೀಪಾವಳಿ ಫುಲ್ ಆಫರ್ ಉಂಟದೆ. ದೀಪಾವಳಿಗೆ ಆಫರ್ ಪೂರ ಆಫರ್ ಅದೇ ಪ್ರೀಮಿಯಂ ಕ್ವಾಲಿಟಿ ಕಮ್ಮಿ ರೇಟ್ ಇಡುದಪ್ಪ. ಇಲ್ಲ ಸ್ವಾಗ್ ಚಾಯ್ಸ್ ಇನ್ಸ್ಟಾಗ್ರಾಮ್ ಮೇರೆ ಪರ್ಚೇಸ್ ಮಾಡ್ತೀನಿ ಬಿಲ್ ಅವೇ ಒಂದು ಆತೆಗೆ ತೊಗೊಂಡಿಲ್ಲ. ಸ್ವಾಗ್ ಚಾಯ್ಸ್ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಟು, ಫಾಲೋ ಮಲ್ಪ್ಲೆ ಪೂರ ಅಪ್ಡೇಟ್ ಆಗಿ ಬರ್ತದೆ. ಅದೇ ದೀಪಾವಳಿ ಚಾಕ್ಲೇಟ್ ಫ್ರೀಗೆ ಹೆಂಗೆ ಸೇರ್ನೂರು ಆಫರ್ ವಿಡಿಯೋ ಮಾಡ್ತೀನಿ. ಇದು ಎಡಿಟ್ ಮಾಡ್ತಿದ್ದೆ ಅಪ್ಲೋಡ್ ಮಾಡ್ತಾ ದೀಪಾವಳಿ ಮುಗಿಯುದು ಉಂಟು. ಗೈಸ್ ನಮ್ಮ ಬಾಯ್ಸ್ ಕೂಡ ಒಟ್ಟಾತೇರು ಒಂಜಿ ಶಾಪಿಂಗ್ ಪೂರ ಮಲ್ತದ ಅವೇ ಹಂಗಿನ ಪಾಡೊಂದು ಎಂಕ್ಲ ಒಂಜಿ ಫಂಕ್ಷನ್ ಬೈದ ಮಗಳು ಪೂರ ಸಿಕ್ಕಿಯರು ಶ್ರೀಶರ್ದಲೆ ವೈಟ್ ಅಂಡ್ ವೈಟ್ ಅಂಡ್ ಜಿಗ್ಗಾತೇರು ರಂಜಿತ್ ಅಣ್ಣೇರು ಆರ್ಲ ವೈಟ್ ಡುಲ್ಲೇರು ಮ್ಯಾಚಿಂಗ್ ಮ್ಯಾಚಿಂಗ್ ಡುಲ್ಲೇರು ಮಗಳಿನಿ ಎಂಕ್ಲೊಂಜಿ ಇಲ್ಲೋಕೆಲ್ಲ ಬೈದ ಫ್ರೆಂಡ್ನ ತುಕ್ಕ ಇಲ್ಲೋಕೆಲ್ಲ ಇಂಚು ಪೂರ ಆತನ ತುಕ್ಕ ಪೊಯ್. ಗೈಸ್ ನಮ್ಮ ಬತ್ತಿನಿಸಿದ ಪೊಗ್ಗಿನ ಅಟಿಲ್ ರೂಮ್ಗೆ ಲಾಯ್ಕ್ ಉಂಡತ ಲಾಯ್ಕ್ ಆತನತೆ ಏನನ್ಪಾರ್ ಇದು ಮೀಟ್ ಮಲ್ಲ ಇತ್ತಿಜಿ ರಿನೋವೇಷನ್ ಮಲ್ತು ಕಿನ್ನೆ ಮಲ್ದಿಜಿ. ಎನ್ನ ಕಾಲೇಜ್ ಫ್ರೆಂಡ್ ಸಿಕ್ಕರಿ ಕಿರ್ಗು ನಾಚಿಗೆ ಗೊತ್ತೆ ನಾಚಿಗೆ ಸ್ವಭಾವ ಉಂಟುಲೆ ಬೂರೆ ಸಿಕ್ಕಿದೆ ಬೂರೆ ಅನ್ನೋ ನಿನ್ನೆ ಪುಡಾರು ಮನೀಶ್ ಹಾಯ್ ಬಣ್ಣ ಮೇರೆ ಬಾಂಬೆ ಡಿಪ್ಪುನು ಇನಿ ಸಿಕ್ಕಿದೆ ರೆಂಕಲೆಗೆ ಹಾಯ್ ಬಣ್ಣ ತುಲೆ ಅಲ್ಲೋರಿಲ್ಲೇರ್ ಮೇನ್ ಪಿಲ್ಲರ್ ಶ್ರೀಶರ್ ಎಂಚ ಒಂದು ಜೋಕಾಲಿ ಇಲ್ಲ ನಮ್ಮ ಇಲ್ಲೆಲ್ಲ ಬಂಡ ಇಂಚ ಲಾಯ್ಕ್ ಅವದ ಅತ್ತೆ ಬನ್ನಿ ನಾರ್ಮಲ್ ಲಾಯ್ಕ್ ಅವ ಅವು ಸೀರೆ ಕಟ್ಟದ ಯೂಟ್ಯೂಬರ್ ತುಲೆ ಯೂಟ್ಯೂಬರ್ ಮೀಟ್ ಅನ್ಎಕ್ಸ್ಪೆಕ್ಟೆಡ್ ಸಿಕ್ಕಿ ಅವು ಯೂಟ್ಯೂಬರ್ ನ ಒಂದಿಯಾ ಗೊತ್ತಾಡದ ಯೂಟ್ಯೂಬ್ ಯೂಟ್ಯೂಬ್ ಬೊಕ್ಕ ಯೂಟ್ಯೂಬ್ ಒಟ್ಟ ಒಂದು ಮೆರ್ನ ಯೂಟ್ಯೂಬ್ ಚಾನಲ್ ಸಾಗರ್ ಮೆರ್ನ ಸಾಗರ್ ಏನೇ ಫ್ಲಿಕ್ ಫಿಲ್ಮ್ಸ್ ಅತ್ಯ ತೊದಲುಂಡಿಯಾ ಫ್ಲಿಕ್ ಫಿಲ್ಮ್ಸ್ ರಾಕೇಶ್ ಸೊ ಇಲ್ಲಿ ನಮ್ಮ ಗೆಸ್ಟ್ ಅದು ಅನ್ಎಕ್ಸ್ಪೆಕ್ಟೆಡ್ ಸಿಕ್ಕಿದ್ದಾರೆ. ಮೇರ್ ಎಂಕಲೆಲ್ಲ ಮೇರ್ ಸಿಕ್ಕಿದ್ದಾರೆ ರಾಕೇಶ್ ಶೇರ್ ಲೈಕ್ ಮಾಡಿ ಶೇರ್ ಮಾಡಿ ಸಪೋರ್ಟ್ ಮಾಡಿ ಮೇರ್ಲೇರ್ ಬೆಂಗಳೂರುದಾರ್ ಅದು ನಿನ್ನ ನಕ್ಕಲ್ಲೇ. ನಕಲೇ ಇಜ್ಜೆ ಅಲ್ಲಿಜ್ಜೆ ಯಾನ್ಲ ಪೂರೆಲ್ಲ ಒಣಸು ಕುಲ್ದ ಸರ್ ಯಾನ್ಲ ರಂಜಿತ್ ಎರ್ಲ ಕುಲ್ದ ಅಂಚೆ ಫ್ಲೆಕ್ಸ್ ಫಿಲ್ಮ್ಸ್ the owner ಉಲ್ಲೇರು ಆರು ಅಂಚಿನ ಆರು ಸೊಡ್ಡು ಐವತ್ತು ನಿಂಚಿ ಡಿಂಬೇಕ ದೊಡ್ಡ ಐವತ್ತು ಲವರ್ ಬೈ ಬೂರಿ ಆ.